ಗುಡ್ ಮಾರ್ನಿಂಗ್ ಆಲ್ ಇಂಚಲ್ಲರ್ ಮಾತೆರ್ಲ ಕಾಂಡ ಮಾತೆರೆಗ್ಲ ಸೊಲ್ಮೇಲು ವೆಲ್ಕಮ್ ಟು ಮೈ ಚಾನಲ್ ಯಾನ್ ನಿಕ್ಲೆನ ಮೋಕೆದ ಪಪ್ಪನ ಮಗಳ ಸ್ಮಿತಾ ಶೆಟ್ಟಿ ಪಂದ್ ಯಾನಿನಿ ಒಂಜಿ ಇಂಪಾರ್ಟೆಂಟ್ ಟಾಪಿಕ್ ಬಗ್ಗೆ ಪಾತೆರ್ಗ ಪಂದ್ ಇದೆ ದಾದ ಪಂಡ ಅತ್ತೆ ಆಲ್ಮೋಸ್ಟ್ ಓಲ್ ಕೆಂಡಲ ಒಂಜೇ ವಿಷಯ ಪೂರಕ್ಲ ಪನ್ಪಿನಿ ದಾದ ಪಂಡ ಇಂಕ ಥೈರಾಯ್ಡ್ ಉಂಡು ಥೈರಾಯ್ಡ್ ಬೈದಂಡು ದಾದ ಮನ್ಪುನು ವೆಯ್ಟ್ ಗೇನ್ ಆತಂಡು ಪನ್ಪೆರ್ ಕೆಲವರಿಗೆ ವೆಯ್ಟ್ ಲಾಸ್ ಆಪುಂಡು ಲಾಸ್ ಪಂಡ ಮಸ್ತ್ ವೀಕ್ ಆದಿಪ್ಪೆರುಕುಲು ತೋರೈನಕಲ್ಲ ಮಸ್ತ್ ತೋರ ಆಪೆರ್ ಎಕ್ಸ್ಟ್ರೀಮ್ ತೋರ ಪೂರ ಸೈಡ್ಲ ಪನ್ಪೆರ್ ಒಂಜೇ ಸಜೆಷನ್ ಚೂರು ತಿನ್ಲೆ ನಿಕ್ಲ ಆ ಡಯಟ್ ಮನ್ಪಿ ಈ ಡಯಟ್ ಮನ್ಪಿ ಪಂಡ ಅವು ನ್ಯಾಚುರಲ್ ಆದ ಆದಿಪ್ಪುನು ಇಂಕಲೆ ಬೋಡೊಂದು ಮಂತಿಪ್ಪುಜ ಅಂಡ ಫೀಲ್ ಆಪುಂಡು ಅಯ್ಯೋ ಯಾನ್ ದಾದ ತಿನ್ಪುಜಿ ಆಂಡಲ ಇದು ತೋರ ಆದಿಪ್ಪೆ ದಾದ ಮನ್ಪುನು ಅರ್ಥ ಆಪುಜಿ ಪಂದ್ ಕೆಲವರು ಸಡನ್ನೇ ತೋರ ಆದಿಪ್ಪೆರು ಕೆಲವರು ಸಡನ್ನೇ ವೇಟ್ ಲಾಸ್ ಆದಿಪ್ಪೆರು ಅಕ್ಲು ಪೂರ ಒಂದು ಮೇನ್ ಸಿಂಟಮ್ ಥೈರಾಯ್ಡ್ದ ವರ ಪೂರ ಥೈರಾಯ್ಡ್ ಲೆವೆಲ್ ಚೆಕ್ ಮನ್ಪಿ ನಿಕ್ಲೆಗ್ ಗೊತ್ತಾಪುಂಡು ನಿಕ್ಲೆಗ್ ಥೈರಾಯ್ಡ್ ಉಂಡಾ ಇಜ್ಜ ಪಂದ್ ಸೊ ಯಾನಿನಿ ದಾದ ಪನ್ಪಿನಿ ಪಂಡ ಥೈರಾಯ್ಡ್ ಇತ್ತಿನಕಲ್ ಪೋಡೊಂದು ಪೊಡ್ಚಿ ಇಂದೊಂಜಿ ಕ್ಯೂರೇಬಲ್ ಡಿಸೀಸ್ ಇತ್ತೆ ಕಾಮನ್ ಆದ ಪೂರಕ್ಲೆಗ್ಲ ಬತ್ತಿಪ್ಪುಂಡು ಎಂಕಲ ವರ ಬೈದುಂಡು ಪ್ರೆಗ್ನೆನ್ಸಿಡ್ ಪಂಡ ಎನ್ನ ಬಾರ್ಡರ್ ಲೆವೆಲ್ ಇತ್ತನೆ 25 mg ಮೆಡಿಸಿನ್ ಇತ್ತನೆ ಎಂಕ ಅಂಚಾದ ನಮ್ಮಲ್ಲ ಹೈ ಲೆವೆಲ್ ಅತ್ತು ಲೋ ಲೆವೆಲ್ ಅತ್ತು ನಾರ್ಮಲ್ ಆದಿತ್ತಂಡು ಪ್ರೆಗ್ನೆನ್ಸಿಡ್ ಆಲ್ಮೋಸ್ಟ್ ಕೆಲವರಿಗೆ ಬರ್ಪುಂಡು ಡೆಲಿವರಿ ಆಗ್ಬೋಕ ಪೋಪುಂಡು ಎನ್ನಲ ಅಂಚನೆ ಡೆಲಿವರಿ ಆಗ್ಬೋಕ ಆಲ್ಮೋಸ್ಟ್ ಪೋಂಡೆನ್ನ ಮರಳಿ ಅಂತ ಚೆಕ್ ಮಂತೆ ನಾರ್ಮಲ್ ಉಂಡೆ ನನ್ನ ಲೆವೆಲ್ ಇತ್ತೆ ಏನಂಚ ಲೆವೆಲ್ ಬರ್ರೆ ದಾದ ಮಂತೆ ದಾದ ಪ್ರಿಕಾಷನ್ ತೊಂಡೆ ಪಂದು ನಿಕ್ಲಡ ಶೇರ್ ಮನ್ಪುಗ ಪಂದು ಈ ವಿಡಿಯೋ ಮಂತೊಂದುಲ್ಲೆ ಯಾನ್ ದಾದ ಮಂತೆ ಪಂದು ನಿಕ್ಲೆಲ್ಲ ಫಾಲೋ ಮನ್ಪಿ ಇತ್ತೆ ಹೈಪೋಥೈರಾಯ್ಡ್ ಇತ್ತಿನಕಲು ಹೈಪರ್ ಥೈರಾಯ್ಡ್ ರಡ್ ಬಗ್ಗೆ ಇಪ್ಪುಂಡು ಒಂಜೆಡ್ ತೋರ ಎಕ್ಸ್ಟ್ರೀಮ್ ತೋರ ಆಪೇರು ಬೊಕ ಒಂಜೆಡ್ ಮಸ್ತ್ ಸಪೂರ ಆಪೇರು ಬೊಕ ಕುಜಲ್ ಪೂರ ಮಸ್ತ್ ಉದುರುಂಡು ಕೆಲವರೆಗೆ ಸುಸ್ತಾಪುಂಡು ಥೈರಾಯ್ಡ್ ಇಂಕ್ಲಗ್ ನಾರ್ಮಲ್ ಅದು ತೊಂಡ ಓಕೆ ಐನೆ ಟೆನ್ಷನ್ ಪೂರದ ತೊಂಡ ನಲ್ಲ ಜಾಸ್ತಿ ಆಪುಂಡು ಕೆಲವರು ಪೂರ ಪೋಡ್ಪಾವೆರು ಥೈರಾಯ್ಡ್ ಎತ್ತಿನಕ್ಲೆಗ್ ಜೋಕುಲು ಆಪುಜಿ ಇನ್ಫರ್ಟಿಲಿಟಿ ಪ್ರಾಬ್ಲಮ್ ಬರ್ಪುಂಡು ಡಾಕ್ಟರ್ ನಡ್ಕೊಂಡ ಓ ನಿಕ್ಲೆಗ್ ಥೈರಾಯ್ಡ್ ಉಂಡಾ ಜೋಕುಲು ಆಪುಜಿ ನಿಕ್ಲೆಗ್ ಇನ್ಫರ್ಟಿಲಿಟಿ ಆಪುಂಡು ಅಂಚೆ ಇಂಚ ಪನ್ಪೆರ್ ಅಂಡ ಮಸ್ತ್ ಕೇಸಿ ಯಾನ್ ತೂತೆ ಥೈರಾಯ್ಡ್ ಎತ್ತಿನಕ್ಲೆಲ್ಲ ಕನ್ಸೀವ್ ಆತೇರು ನಾರ್ಮಲ್ ಬೇಬಿ ಆತಂಡು ಒಂಚೂರಕ್ಲೆನ ಮೆಡಿಸಿನ್ ಲೆವೆಲ್ ಚೇಂಜ್ ಇಪ್ಪುಂಡು ಅಂಡ ನಾರ್ಮಲ್ ಅಡ್ ಬಾಲೆಲ್ಲ ಹೆಲ್ದಿ ಬಾಲೆ ಆತಂಡು ಬಾಲೆ ಅಮ್ಮನೆ ಅಂತ ತೂತೆ ನಮ್ಮನ ಫ್ಯಾಮಿಲಿಡೆ ಉಲ್ಲೇರು ಅಕಲ್ ಪೂರ ಹ್ಯಾಪಿ ಬಾಲೆ ರಡ್ಡ ಬಾಲೆ ಆತಂಡು ಅವಲ್ಲ ಹೈಪರ್ ಥೈರಾಯ್ಡ್ ಅಂಚಾದ ಎಲ್ಲ ಪೋಡೊಂದು ಬಡ್ಚಿ ಟೆನ್ಷನ್ ಪೂರ ದೊತ್ತಂಡ್ರೆ ಬಲ್ಲಿ ಅಂಡ ನಮ್ಮನ ಬಗ್ಗೆ ಒಂಚೂರು ನಮ್ಮ ಕ್ಯಾರ್ ದೊತ್ತು ನೋಡು ಥೈರಾಯ್ಡ್ ದಾದ ಆಪುಜಿ ಮೆಡಿಸಿನ್ ಬೊಡ್ಚಿ ಪಂಡ ಅವಲ ಸೀರಿಯಸ್ ಪ್ರಾಬ್ಲಮ್ಮೇ ಆಪುಂಡು ಒವ್ವೆ ಶೀತನೇ ಅವಳು ಅಯ್ಯೋ ಶೀತ ಜ್ವರ ದಾದ ಮೆಡಿಸಿನ್ ದೊತ್ತೊನ್ನು ಪೋಪುಂಡ ಐನಾತೆಗೆ ಪಂಡ ದಾದ ಮೆಡಿಸಿನ್ ಮಂತಿಜಿಂಡ ಅವಲ ಸೀವಿಯರ್ ಪ್ರಾಬ್ಲಮ್ ಆದ ದಾದ ಒಂಜೆ ಆ್ಯಡ್ ಪೋಪುಂಡು ಪೂರ ಎಲ್ಲ ಎಂಕಲ್ಲು ಪ್ರಾಪರ್ ಮೆಡಿಸಿನ್ ತಂದು ಕ್ಯೂರ್ ಮಾಡ್ಕೊಂಡು ಹಾಕ್ಕೊಂಡು ಈ ವಿಡಿಯೋ ಸ್ಕಿಪ್ ಮಾಡ್ಬಂದು ಲಾಸ್ಟ್ ಮಟ್ಟ ತೂಲೆ ನಿಕ್ಕೆಲ್ಲ ಟ್ರೈ ಮಾಡ್ಬಿ ಯಾನ್ ಅಂಚ ಥೈರಾಯ್ಡ್ ಅಡುಪಿದೆ ಬತ್ತೆ ನಿಕ್ಕೆಲ್ಲ ಅಂಚನೆ ಎಪ್ಪಿದೆ ಬರ್ತದೆ ಥೈರಾಯ್ಡ್ ಒಂಜಿ ಬಾಯ್ ಪನೋಲಿ ತೂಲೆ ಹೆಂಚ ಮಲ್ಪೆಯಾನ ಮೆಡಿಸಿನ್ ತೋಜಾವೆಯಾನ ಐನೆ ಪ್ರಾಪರ್ ಅದು ಫಾಲೋ ಮಾಡ್ಬಿ ಓಕೆ ಹೆಂಚ ಮಲ್ಪುಂಡು ಬಂದು ಮಾಡ್ಬೇಕಂತೆ ದಾದ ಬೋಡು ಪಂಡ ಕೊತ್ತಂಬರಿ ಒಂಜಿ 2 ಸ್ಪೂನು ಫ್ರೆಶ್ ಕೊಕೊನಟ್ ಆಯಿಲ್ ಚಕ್ಕೆ ಫ್ಲ್ಯಾಕ್ಸ್ ಸೀಡ್ಸ್ ಐಕ ಅಗಸೆ ಬೀಜ ಪನ್ಪೆರ್ ಫಸ್ಟಿಗೆ ಒಂಜಿ ಗ್ಲಾಸ್ ನೀರು ದೊತ್ತಂದ್ರೆ ಐನ ಕೊದಿಪಲೆ ನೀರು ಪಾಡಿ ಬೊಕ್ಕ ಒಂಜಿ 2 ಸ್ಪೂನ್ ಕೊತ್ತಂಬರಿ ಪಾಡ್ಲೆ ಕೊತ್ತಂಬರಿ ಪಾಡ್ದು ಸರಿ ಕುದ್ಯೋಡು ಏತ್ ಪಂಡ ಒಂಜಿ ಗ್ಲಾಸ್ ನೀರು ಅರ್ಧ ಲೋಟೆ ನೀರು ಆವಡು ಅರ್ಧ ಲೋಟೆ ಆಯ್ಬೊಕ್ಕ ತುಲೆ ಇಂಚ ಪಾಡ್ದು ಕೊದಿಪಲ್ಲ ಸರಿ ಅವು ತುಲೆ ಅರ್ಧ ಲೋಟೆ ನೀರು ಆತಂಡಿತ್ತೆ ಸರಿ ಮೈಲ್ಡ್ ಬೆಚ್ಚ ಇಪ್ಪನಾಗ
ಏನು ಒಂಜಿ ಗ್ಲಾಸಿಗೆ ಪಾಡ್ದು ಬಜ್ಜಿ ಬಂಜಿಗೆ ಬರೋಡಿದ್ದಾನೆ ಲಕ್ಕಿ ಕೂಡಲೇ ಪರ್ದು ಬಿಡ್ಲೆ ಮಲ್ತಿದ್ದು ಒಂದು ಫ್ಲ್ಯಾಕ್ ಸೀಡ್ಸ್ ಅಗಸೆ ಬೀಜ ಪನ್ಪೆರ ಇನ್ನೇನು ದೆಕ್ಕೆರದಲ್ಲ ಪೋಡ್ಚಿ ಡೈರೆಕ್ಟ್ ತವಾಗ ಪಾಡ್ದು ಒಂದು 10 ನಿಮಿಷ ಫ್ರೈ ಮಾಡ್ಕೊಳ್ಳಿ ಪಟ್ ಸೌಂಡ್ ಬರ್ಕೊಂಡು ಬೊಕ್ಕ ಮಿಕ್ಸಿಗೆ ಅರತಿ ಬೊಕ್ಕ ಮಿಕ್ಸಿಗೆ ಪಾಡ್ದು ಪೌಡ್ರ್ ಮಂತು ಸ್ಟೋರ್ ಮಂದಿಲ್ಲೆ ಇಂದೇನು ಡೈಲಿ 1 ಸ್ಪೂನು ಉಗುರು ಬೆಚ್ಚ ನೀರು ಮೈಲ್ಡ್ ವಾರ್ಮ್ ವಾಟರ್ಡ್ ದೊತ್ತಲ್ಲೆ ಮಧ್ಯಾಹ್ನ ಎಡ್ಡೆ ಚಿನ್ನ ದೊತ್ತಡ ರಾಪಿಜಂಡು ಓವಂಡ ಫುಡ್ ದೊಟ್ಟಗಂಡಲ 1 ಸ್ಪೂನ್ ಬಾಡಿಗೆ ಪೋಡು ಈತ್ ಮಲ್ಲ ಸ್ಪೂನಡು 1 ಸ್ಪೂನ್ ದೊತ್ತೊಂಡ ಯಾವುಂಡು ಎನಿ ಟೈಮ್ ಥ್ರೂ ಔಟ್ ದಿ ಡೇ ಎನಿ ಟೈಮ್ ನಿಕ್ಲೆ ಅಪ್ಪ ಕನ್ವೀನಿಯಂಟ್ ಅಪ್ಪುಂಡು ಅಪ್ಪಗೆ ದೊತ್ತೊಂಡ ಅಂಡು ಎಡ್ಡೆ ಒಂದು ಮಸ್ತ್ ಒಂದು ಚಕ್ಕೆ ಮಸ್ತ್ ಚೂರ್ದ ತೊಲ್ಲೆ ಬೊಕ್ಕಾಯಿನ ಅಂಚನೆ ಪಜ್ಜಿಯೇ ಮಿಕ್ಸಿಗೆ ಪಾಡ್ದು ನೈಸ್ ಪೌಡ್ರ್ ಮಂತೋನಿ ಬೊಕ್ಕ ಇನ್ನ ನಿಕ್ಲೆನ ಕುತ್ತಿಗೆದ ಭಾಗ ಎಪ್ಪುಂಡತೆ ಮೂಲು ಇಂಚ ಮಂತ ಡೈಲಿ ಎನಿ ಟೈಮ್ ಒಂಜಿ 10 ನಿಮಿಷ ಪಾಡೋಡು ಇಂಚ ಪಾಡ್ನು ಪಂದು ತೋಜಾತ್ ಕೊರ್ಪೇನು ತುಲೆ ಇಂಚ ನೈಸ್ ಆದ ಕೆಕ್ಕಲ್ಗೆ ಅವಲೆ ಇಪ್ಪುನು ಥೈರಾಯ್ಡ್ ಗ್ಲ್ಯಾಂಡ್ಸ್ ಪೂರ ಅಂಚ ಅದು ಆಡೆ ಪಾಡ್ಲೆ ಚೂರು ಉರಿ ಹಾಕ್ಕೊಂಡು ಪೌಡ್ರ್ ಹೊಡ್ಸಿದ್ದು ಅದು ಹಾಪುಜಿ ಒಂಜಿ 10 ನಿಮಿಷ ಅಂಚನೆ ಇಪ್ಪಾಡ ಅಂಚನೆ ಎಡ್ಡೆ ಮಂತ್ ಪಾಡ್ದು ದೀಲೆ ಅಂಚ ಪಾಡ್ದು ಒಂಜಿ 10 ನಿಮಿಷ ಬುಡ್ಲೆ ಅಂಚನೆ ಉರಿ ಹಾಕೊಂಡು ಮಸ್ತ್ ಪಾಡಲ್ಲ ಇಂಚನೆ ಸರಿ ಇಟ್ಟು ಪಾಡ್ಲೆ ಪೂರ ಸೈಡ್ಲ ಪಾಡ್ದ ಆಯ್ಬೋಕ ನಾರ್ಮಲ್ ವಾಟರ್ಡ್ 10 ನಿಮಿಷ ಆಯ್ಬೋಕ ವಾಶ್ ಮಂತಂಡ ಆಂಡ ತುಲೆ ಇಂಚ ವಾಶ್ ಮಂತಿ ಬೊಕ್ಕ ಇಂಚ ಹಾಕೊಂಡು ಒಂದು ಪ್ಯೂರ್ ಕೊಕೊನಟ್ ಆಯಿಲ್ ತಾರೆದ ಎಣ್ಣೆ ಇಂದೇನು ರಾತ್ರಿ ಜಪ್ಪುನ ದುಂಬು 2 ಸ್ಪೂನ್ ದೊತ್ತೊಂದು ಬೆಚ್ಚ ನೀರಡು ಪರ್ದು ಜಪ್ಪಲೆ ಇನ್ನಿತ ಬ್ಲಾಗ್ ಮಾತಾರೆಗ್ಲ ಇಷ್ಟ ಅಂಡಂದು ಇನ್ನೊಂದುಲ್ಲೆ ಥೈರಾಯ್ಡ್ ಬತ್ತಣ ಪಂದಿರ್ಲ ಪೋಡೊಡ್ಚಿ ಇಂದೇನು ಕರೆಕ್ಟ್ ಅದು 3 ಮಂತ್ಸ್ ಮೊಟ್ಟ ಟ್ರೈ ಮಂತೂಲೆ ರಿಸಲ್ಟ್ ಗೊತ್ತಾಪಂಡು ಎರೆ ಪೂರ ಥೈರಾಯ್ಡ್ ಉಂಡು ಈ ಮೆಥಡ್ ಸ್ಟಾರ್ಟ್ ಮನ್ಪುನ ದುಂಬುವರ ಚೆಕ್ ಮನ್ಪಿ ಬೊಕ್ಕ ಎರೆಗಂಡಲ ಅಂತ 175 mg ಸ್ಟಾರ್ಟ್ ಮಂತಿತ್ತಂಡ 150 ಮಂತ್ ತೂಲೆ ಬೊಕ್ಕ ಇಂದೇನು ಕಂಟಿನ್ಯೂಸ್ 3 ಮಂತೂಲೆ ಬೊಕ್ಕ ನಿಕ್ಲೆ ಗೊತ್ತಾಪುಂಡು ದಾದ ರಿಸಲ್ಟ್ ಒಂದು ನನ್ನ ಬಾಡಿಗೆ ಸೂಟ್ ಆವೊಂದುಂಡ ಇನ್ನು ಮೆಡಿಸಿನ್ ಇಜ್ಜ ನಿಕ್ಲೆ ಗೊತ್ತಾಪುಂಡು ಕಮ್ಮಿ ಆದಿತ್ತಂಡ ಕೂಡ 3 ಮಂತ್ಸ್ ಕಂಟಿನ್ಯೂ ಮನ್ಪಿ ಅಂಚನೆ ಕಮ್ಮಿ ಟ್ಯಾಬ್ಲೆಟ್ ಕಮ್ಮಿ ಮಂತ ನಿಲ್ ಮಂತದ ಥೈರಾಯ್ಡ್ಗೊಂಜಿ ಬಾಯ್ ಪಲ್ಲೆ ಇನ್ನಿದ್ದ ಬ್ಲಾಗ್ ಮಾತಾರೆಗ್ಲ ಇಷ್ಟ ಅಂಡಂದು ಎನ್ನೋ ಯಾನ ಥೈರಾಯ್ಡನ್ನ ಮಾತ ನನ್ನ ಲೈಫ್ ಹಿಡ್ದೆ ಓಡ್ಸಾಗ ಒಂದು ಮೆಡಿಸಿನ್ ಮಂತೂಲೆ ಓಕೆ ಬಾಯ್ ಇನ್ನಿತ ಬ್ಲಾಗ್ಲ ಮುಗಿಂಡು ಬಾಯ್